ಹಾಯ್ ಗಾಯ್ಸ್, ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮಾತೆಲ್ಲ ಸೊಕ್ಕೇನಿದೆ ಯಾನು ಸೊಕ್ಕಿಲ್ಲ. ಸೊ ಮೂಜಿ ಬ್ಯಾಗ್ ಪಡಂತ ಬಿದ್ದಾಡ್ದೆ ಹುಡುಗಿ ಪಂಡ ಏನು ಚಿಲಕ್ ಬಂದಿಲ್ಲ ಮಸ್ತ್ ದಿನ ದಿನ ಎಂತೋ ಇಂತೆ ಬೋರ್ಡ್ ಬಂದಿಲ್ಲ ತಣ್ಣಿ ಇಜ್ಜಿ ಬ್ಯಾಗ್ ಜರ್ಪೇರ್ನ ಕೈ ಒಂಜಿ ಬ್ಯಾಗ್ ಆಯ್ತು ಒಂಜಿ ಬ್ಯಾಗ್ ಉಂಟು ಅಂಚ ಯಾವುದು ಪಣ್ಣಂದು ನೀ ಮೆಣಸು ಮೇಳರ್ದು ಇದು ಮೆಣಸು ತೊಗೊಂತ ಮುಂಚೆ ತೊಗೊಂತನದ ಅಂಚ ಅವು ಇಲ್ಲಲ್ಲಿ ಇತ್ತನು ನಾನು ಕೊರ್ದು ಬರ್ಕ ಬಂದು ಬಿದ್ದಾಡ್ನ ಒಕ್ಕಡೆ ಮುನ್ಕೊಂಡು ಅಂದಾದ ಅಂಚ ಬೊಕ್ಕರ ಚಿಟ್ಟು ಪೊತ್ತು ಮೆಜ್ಜಿ ಮುಂಚಿ ಕಟ್ಟಾವಣ ಅಂಚ ಪೊಡಿ ಅಂಚ ಪೋಯಿ ಬಂದು ಅಂಚ ಇತ್ತೆ ಬಯ್ಯ ನನಗೆ ಬಿದ್ದಾಡ್ನ ಅದು ನಾ ಬಯ್ಯದಲ್ಲ ಅದು ಅಂಚ ರಪ್ಪ ಬಿದ್ದಾಡ್ದು ವಚನ ಮಾಡ್ರಿ ರಪ್ಪ ಬಿದ್ದಾಡ್ದು ಇದೆ ಬಸ್ ಸ್ಟ್ಯಾಂಡ್ಗೆ ಬಿದ್ದಾಡ್ನೈತೆ ಬೆಚ್ಚನ ಗೈಸ್ ನನ್ನ ಬಸ್ ಕುಳ್ಳು ಕಾಯ್ಬೇಕು ಮಾತಿರ್ಬೇವ ಕಟ್ಟನ್ನು ನೆಲ್ತೊಂದು ಆಪುಜಿ ಕಟ್ಟುಂಡು ಒಂಜಿ ಗೈಟು ಮೊಬೈಲ್ ಬೈ ಗೈ ಸ್ವಲ್ಪ ಒಂಜಿ ನಾವಿಲ್ ತಲೆಗೆ ಪೂಜನ ರೋಡ್ ಟಿಕೊಂಡು ಒಂದು ಹೆಚ್ಚದುಂಡು ಈ ಒಂಜಿ ಪ್ಲೇಸ್ ತಲೆಗೆ ಎತ್ತು ಶೋಕೊಂಡು ಅವು ಪೆರಡೆ ನಾನು ನೈಲೆ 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 ನಲಿಪು ನೈಲೆ ಉಡುಗೊಂಡು ತುಜ್ಜಿ ಅದೆಲ್ಲ ತೋಜನ ಗೈಸ್ ಗೈಸ್ ಪಂಚಕ್ ರೀಚೆ ನಾ ಬಸ್ ಬರೋಡತ್ತಿ 5:30 ಆಗಿದೆ. ನನ್ನ 5 ಗಂಟೆಗೆ ಬಸ್ ನನ್ನ ಜೋಡು ಫುಲ್ ಧೂಳು ಮಯ ಕೋಟದ ಜಾತ್ರೆದ ಜೋಡು ದಿಕ್ಕದ ನಾನು ಅಂಚನೆ ಮಾಡೋಂಥದ್ದಿದೆ ಧೂಳು ನೀ ಎಂದು ಹಾಲು ಅದು ರೆಡಿ ಆಯ್ತು ಜಸ್ಟ್ ಇಲ್ಲಲ್ಲಿ ಎಂಚೆ ಏನು ರೆಡಿ ಆಯ್ತು ಆತ ರೆಡಿ ಆಯ್ತು ಬೆನ್ನೆಲ್ಲ ಮಸ್ತ್ ಬಾಡ್ತಿದೆ ಇಡೇ ಬರ್ತೀನಿ ನೆತ್ತಿಗೆ ಮಾಡ್ತಾರೆ ಮಸ್ತ್ ಬೇನ ಮಜ್ಜೆನ ನೆತ್ತಿಗೆ ಬಲ್ಲ ಎಣ್ಣೆ ಮಾಡ್ತಾರೆ ಬಸ್ ತಿಕ್ಕನಕ್ಕಲ್ಲ ಬಂದಿದ್ದೀನಿ ಬೈ ಗೈಸ್ ನಾನು ಎತ್ತೊಂದು ಬತ್ತೆ ಅಲ್ಲ ಜಡವು ಮಾರ್ರೆ ಒಂಜಿ ಜಡ ಬರ್ತಾನೆ ಕೈಲ ತಿಕ್ಕೊಂಡು ಬಾ ದೇವ್ರೆ ರಡ್ಡು ಗಟ್ಟನ ಒಂಜಿ ಗಟ್ಟಿನ ಹೇಳ್ಕೊಂಡೆ ಎತ್ತು ಟೋಟಲ್ ಮೂಜರ ಗೆಜ್ಜೆ ಅದ ಉಂಟು ಅಮ್ಮ ಸಾಕಾಕೊಂಡು ಗೈಸ್ ಕತ್ತಲೆಂಡೆ ನೆತ್ತಿಗೆ ಪಡ್ಕೊಂಡು ಹೆಂಡು ಒಳ್ಳೆರುಂದೊತ್ತುಜಿ ಯಾಳ್ಲೇರು തീര് చిక్కపాలేరు దాంటికవా రైతా అంతే ಹಾಯ್ ಬೇಗ ಅಂದು ಏನು ನಾನೊಂಚೂರು ಬೇಗ ಹೊರಡು ನಿಂತೆ ಹಾಯ್ ಕುರುಂಬೆ ಮಂಗ ಆಗ ನಂಜಾಬನ ಕಯ್ಯಪ್ಪು ಅಯ್ಯೋ ಚೀ ಹೇಗ್ಲ ನಂಜಾಪನ ಮಂಗ ಕಯ್ಯಪ್ಪು ಪೋ ಅಯ್ಯೋ ಅಯ್ಯೋ ರೆಡ್ ಲೈಟ್ ಆಯ್ತಯ್ಯ ಚಿಕ್ಕಿನ ಅಡೈತೆ ರೆಡ್ ಟಿ ವಿ ಒಂದೊಂಜಿ ಪರಾ ಟಿ ವಿ ಎಡ್ಡುಂಡುಗೆ ಒಂದೆಲ್ಲ ಸೆಕೆಂಡ್ ಹ್ಯಾಂಡೆ ಅದ್ರದ್ದು ಒಂದೊಂಚೂರು ಮಲ್ಲೆ ಟೋಜು ನದಿ ಡೋಮ್ ಟಿ ವಿ ಇರಟ್ಲ ಹಾಯ್ ಕರೆಂಟ್ ಇಜ್ಜಿ ಗೈಸ್ ಗೊತ್ತು ಜಿಂಕ್ ಏತು ಲಾಕ್ ಆಪುಂಡು ಬಂದು
ಸೊ ತುಕ ತಾಕೊಂಡು ಬರ್ತೀನಿ ವಿಡಿಯೋ ಅಂತ ಮಾಡಿದೆ ನಾನು ಮತ್ತೆ ತಿಂಡಿ ಮತ್ತು ತಿಂದು ತಾಂಡು ಇದು ಫುಲ್ ಓದಿಟ್ಟೆ ಚಲೋ ಚೂರು ಕಂಟಿನ್ಯೂ ಅನ್ಪಗ ಬಂದಾಂಡು ಮಸ್ತ್ ಟೈಮ್ ಅಣ್ಣೆ ಬರಂದೆ ಫುಲ್ ಚೇಂಜ್ ಆಯ್ತರು ಅಟ್ಟ ಮತ್ತೆ ಮಂತಿದ್ರು ಕಲಕ್ಕೆ ಮತ್ತೆ ಬಾರ್ದು ಮೂಲ ಕಾಪಿ ತಗೊಂಡು ಅದಕ್ಕೆ ಮಂಚ ಪೂರ ಅಟ್ಟಕ್ಕೆ ಶಿಫ್ಟ್ ಆಯ್ತು ಒಂಜಿ ಮಂಚ ಉಲ್ಲ ಉಂಡು ಒಂಜಿ ಟೇಬಲ್ ಉಂಡು ಟೇಬಲ್ ತಂಚಿನ ಉದ್ದದಾವು ಅದ ಒಂಚಿನ ಬೆಡ್ ಪಾಡಿನ ಒಂಚಿನವಿ ಬಟ್ ಒಂಚೂರು ಎಲ್ಲಿಯವು ಮಂಚಲತ್ತು ಮಂಚದಿರಕನೆ ಅದಕ್ಕೆ ಒಂಜಿ ಟಿ ವಿ ಹಿಡಿದಿಕ್ಕದ ಆಯ್ತದ ಆಲಿಚು ಮುಂಚೆ ಆತ ಮತ್ತೆ ಚೇಂಜ್ ಆಗ್ತದೆ ಒಂಜಿ ತಿಂಗಳು ಭಯಂಕರ ತಾರೆ ಸಿಟಿ ಒಂದುಂಡು ಏನು ಇನ್ನು ಪೊಟ್ಲು ಎಣ್ಣೆ ಪಾಡಿನ ತಾರೆ ಮಸ್ತ್ ಸಿಟಿ ಉಂಟು ಈಗ ಅಲ್ಲ ಕೋಡಿದ ಜಾತ್ರೆದವ ಒಂದು ದುಂಬು ಹಾಕದ ತಾರೆ ಬನ್ನಿ ಅಂಚೆ ಪೋರ್ಲು ಎಣ್ಣೆ ಆಡ್ತಾನೆ ತಾರೆ ತಂಪಾಡು ಚೂರು ಒಂದು ಅಂಡು ಚೂರು ಅಂಚೆ ಮೋನೆ ಒಂಥರ ಉಂಡತೇನೆ ಅಂಚ ಬುಕ್ಕ ಕಿನಿ ಬುಕ್ಕ ಪಿದಾಡಿ ಅರ್ಲಾತು ಅನಸ್ ಸ್ಟೈಲ್ ಅನ್ಪಿರ್ಲ ಒಂಜಿ ಬೊಟ್ಟಿಗೆ ಒಂಜಿ ಕುಂಕುಮ ಇದೆಯೇ ಒಂಜಿ ಪೌಡರ್ ಬಾಡ್ಕೊಂಡೆ ಸೀದಾ ಪ್ಯೂರ್ ಕರೆಂಟ್ ಹೊಂಡ ಇಂಚ ಗೈಸ್ ಬುಕ್ಕ ಮಿನಿ ಲಾಗನ್ ಕಂಟಿನ್ಯೂ ಅಂತ ಬಾ ದೇಶಂಕ್ಲೈತೆ ಪಿದಾಡ್ನ ಒಡೆ ಗೊತ್ತಾ ಜಾತ್ರೆ ಬಯರುಂಡು ಮುರಂದ ನೈಟ್ ಜಾತ್ರೆ ತಾತಾರ ಪೂಜೆರು ಯಾನು ಚಿಕ್ಕಿ ಏರ್ದಕ ಚಿಕ್ಕ ತಾತ ಇಲ್ಲಡಿ ಇಚ್ಚಾನ್ಪಿ ಏರ್ಲಿಜ್ಜೇರಿ ಇಂಚಾನ್ಪಿ ಅಂಚೆ ಗೈಸ್ ಏನು ಬುಕ್ ಒಳ್ಳಾಣ ಫೋನಾಗ ಲಾಗ್ ಮಂತ್ರಾಗ ಆಯ್ಜಂಡ ಬಂದು ಇತ್ತೇನೆ ಮಂತ್ರ ಅದಕ್ಕೆ ಏನು ಏತ್ ಕ್ಯಾಪ್ಚರ್ ಮಂತ್ರಾಗ ಹಾಕೊಂಡು ಆತೇನೆ ಕ್ಯಾಪ್ಚರ್ ಮಂತದ್ದು ಲಾಗ್ ಮಾಡ್ರೆ ಗೈಸ್ ಇಲ್ಲೇ ತೊಂದಿರ್ತ ಗೈಸ್ ರಥೋತ್ಸವ ಅನ್ನೋದ 11:30 12 ಗಂಟೆ ಇರ್ತೀವಿ ಕ್ಯಾಪ್ಚರ್ ಅಂತ ಪಾತ್ರರಾಗ್ಲ ಯಾನಂಚಿ ಕೆಜಿ ಕಪ್ಪವನ ಸೌಡಂತಿ ಗಂಟೆ ಮತ್ತು ಹತ್ತಾರೆ ಕರಿಂಡು ವಯಸ್ಸಿನ ಮನಸ್ ಮತ್ತು ಆಂಡ ಇದ್ದೆ ಬಿದ್ದಾಡಿ ಅಂಕ್ಲ ಮಂಜ ರಥೋತ್ಸವ ಲೇಟ್ ಇತ್ತನ ಸಂಜೆ ಇರ್ತನ ಈಗ ರಥೋತ್ಸವ ತೂತು ಸಂಜೆ ಇರ್ತನ ಈಗ ಬಗೆಲ್ಲ ಬೇಗ ಪೋಯರುಂಡಿದೆ ಲೇಟ್ ನಾವೆಲ್ಲರೂ ತಮ್ಮ ಹೊಸ ನೀತಿಯ ಪ್ರಮಾಣವನ್ನು അല്ലെന്താണെന്ന് ചോദിച്ചിട്ടുണ്ട് അയ്യേ ಬೇರಲ್ಲ ಕೈ ಮತ್ತೆ ಎಲ್ಲಿಂದು ಐ ಅವು ಮರ್ಲಾಗ್ಲಾಂಡು Dia kiki sudah. Ayah. Ayah.